ಬಲತಲಿ ಬಾಲೆ ಬಂಜಿ ನಿಲಿಕ್ ತಲಿಪುಲೆ ಬಲತಲಿ ಬಾಲೆ ಬೂರ್ದು ತಲಿಪುಲೆ ಬಲತಲಿ ಬಾಲೆ ತೆಲ್ತ ಬೋರಲೆ ಬಲತಲಿ ಬಾಲೆ ಬಂಜಾರ ತಲಿಪುಲೆ ಬಲತಲಿ ಬಾಲೆ ಪಪಾ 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 ಬಲತಲಿ ಬಾಲೆ ಪಪಾ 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 ഒരു കലാവിധന ഉള്ളായിട്ട് കൊടിപ്പ് നഞ്ചിത്തിന കലാപനി നഞ്ചിത്തിನ ಮುಂಗೆ ತೆಗುಲು ಕೊಡಿದ್ದು ಮಲ್ಲ ಮರ ಅದು ಬುಲೆ ಹೊಡೆದ ಐಕೆ ಮುದಿಲ ಪಾಡ್ ನಚ್ಚಿತ್ತಿನ ಕೆಲಸ ಖಂಡಿತ ಬದಲಾವಡು ಐಕೆ ನಮ್ಮ ಮನ್ಪ ಒಂದು ಜಡ್ಡೆ ವೇದಿಕೆ ಅಂಚಿತ್ತಿನ ವೇದಿಕೆಯನ್ನು ಕುಸಲ್ದ ಕಲಾವಿದರು ಕೊರಡುವನ್ ನಚ್ಚಿತ್ತಿನ ದಿಟ್ಟಿಟ್ಟು 11 ಕಾಲರ್ದು ಮುಂದೆ ನಚ್ಚಿತ್ತಿನ ಲೇಸು ಬಲಿತೇಲಿ ಪಲೆ ಇನಿಕಾನಗ 11ನೇ ಎಸಲಿಡ್ಡ ಮಲ್ಲ ಮಟ್ಟದ ಸಹಕಾರವನ್ನು ಕೊರೊಂದುಲೇರು ರೋಹನ್ ಕಾರ್ಪೊರೇಷನ್ ಛತ್ರನೆ ತಪ್ಪುದರೆ ರೋಹನ್ ಕಾರ್ಪೊರೇಷನ್ ಬಲಿತೇಲಿ ಪಲೆ ಕುಸಲ್ದ ಬಂತ ಎಸ್ಎಲ್ 11 ಬಲದಿಂಜಾದೇರಿ ಸಿಟೆಡಲ್ ಡೆವಲಪರ್ಸ್ ಸನ್ ಪ್ರೀಮಿಯಂ ರಿಫಂಡ್ ಸನ್ ಫ್ಲವರ್ ಅಂಚನೆ ಸಂತೋಷ್ ಟು ಸ್ಟಾರ್ ರೈಸ್ ಭದ್ರಾವತಿ ಅಕಲೆಗಳ ಸೊಲ್ಮೇನ್ ಮನೋನ್ ಒತ್ತು ಸಹಕಾರ ಆಂಪಿಯರ್ ಎಲೆಕ್ಟ್ರಿಕ್ ಸ್ಕೂಟರ್, ರಿಷಿ ಹಾರ್ಡ್ವೇರ್, ಅಮೃತ್ ನೋನಿ, ಮಾನಸ, ಸಾಯಿ ಓಷನ್ ಮಾರ್ಟ್, ನರನ್ಸ್ ಬ್ರೆಡ್, ಯಮುನಾ ಆಶಾ ಸಿಟಿ, ನಿಪ್ಪಾನ್ ಪೇಂಟ್, ವಿದ್ಯಾ ಕಾಫಿ, ರೈ ಎಸ್ಟೇಟ್, ಏರೋಡೈನಾಮಿಕ್ಸ್, ಟೆಕ್ನಿಕಾ, ಕರ್ನಾಟಕ ಬ್ಯಾಂಕ್, ಬಿಎ ಪ್ಲೈವುಡ್, ಯೂನಿಟಿ ಹಾಸ್ಪಿಟಲ್, ಭಾರ್ಗವ್ ಎಂಟರ್ಪ್ರೈಸಸ್, ಕೂಳೂರು ಕನ್ಯಾನ ಸದಾಶಿವ ಶೆಟ್ಟಿ, ಹೇರಂಬ ಇಂಡಸ್ಟ್ರೀಸ್ ಮುಂಬೈ, ಅಂಚನೆ ಮಾಧ್ಯಮ ಸಹಕಾರ ರೆಡ್ ಎಫ್ಎಂ. ತೀರ್ಪುಗಾರನ ಪೀಠದ ಒಲಗತಿನ ಚಿತ್ತಿನ ತುಳುನಾಡದ ಮಾಣಿಕ್ಯ ಅರವಿಂದ್ ಬೋಳಾರ್ ಅಂಚನೆ ನಮ್ಮ ಟಿವಿದ ಗುರುಕರ್ಲ ನಿಶ್ಚಿತನ ಡಾಕ್ಟರ್ ಶಿವಶರಣ್ ಶೆಟ್ಟಿರಲ್ಲ ನಿಕಲ ಮಾತೆರ ಪರವಾದ ಮೋಕೆದ ಓಡಾಡಿದು ಕೊರೊಂದಿತ್ತೆ ಕಲಕ್ ಜಪರವಲ್ಲೇರು ರಾಜಶ್ರೀ ಕುಡ್ಲ ಸಂಗತಿ ದಾದಂದ ಪಂಡ ಜನ್ಮ ಕೊರ್ತಿನಂಚಿತ್ತಿನ ದಾತೆ ಪಂಡ ಜನ್ಮದಾತೆ ಅಮ್ಮೆರೆಗೆ 100 ವರ್ಷ ಆಪಿನಂಚಿತ್ತಿನ ಪೊರ್ತರು ಅಮ್ಮೆರ್ನ 100ನೇ ವರ್ಷ ಪರ್ಬ ಎಂಚ ಮಲ್ಪೇರು ಪನ್ಪಿನೇನು ಕುಸಲ್ದ ಹೊರಟು ತೋಜಾರ ಬರಲೇರು ರಾಜಶ್ರೀ ಕುಡ್ಲ. Let's go. Continue straight. Take the third exit. Turn left. Turn right. Thank you. ಈ ಏರು ನಿಂಗೆ ಕೊತ್ತಿಜ್ಜಿ ಯಾನ್ ಏರು ನಿಂಗೆ ಕೊತ್ತಿಜ್ಜಿ ಆಂಡಲ ಕಷ್ಟ ಕಾಲಾಡು ಸಾಧಿ ತೋಚ್ಪಾಯ್ತ ಥ್ಯಾಂಕ್ ಯು ಗುಗ್ಗುಲಾಕ್ಷಿ ಪಂಡಿಲಕ್ಕೆ ಈ ಜನ ಓಡೆ ಪೋಡ್ತಾನ ನೇ ಸರ್ ಬಲೆ ಸರ್ ಬಲೆ ಏರಡ ಪಾತ್ರೆ ನೀ ದಾರಿ ಬಾರಿ ಖುಷಿಟ್ಟುಲ್ಲಾರ್ರಿ ಏರಡ ಪಾತ್ರೆ ನೀ ಬಾರಿ ಈ ಜನ ಕೊಂಚ ಕಟ್ಟು ರೇಟ್ ಬಾರಿ ಬಂಗಾಂಡ ಏರಡ ಪಾತ್ರೆ ನೀ ಪೊಣ್ಣು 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 ದಾದಗೆ ಇಂಟ್ರೆಸ್ಟ್ ಉಂಟು ನೀ ಈರೇಡ ತಕ್ಕೆ ತಕ್ಕೆ ಹೊರ ಕೊರ್ಲೆ ಹಲೋ ಹಾಯ್ ಇವ್ರ ಮೇರೆಗೆ ಫೋನ್ ಮಾಡ್ತಾರಾ ಅಂದ ಇವ್ರು ಯಾರೆಡೆ ಇಂಟ್ರೆಸ್ಟ್ ಉಂಟು ಅಂದ್ಕೊಂಡಾರ ಆ್ಯಕ್ಚುಲಿ ಯಾರೆಡ್ದು ಜಾಸ್ತಿ ಎಂಕ್ ಇಂಟ್ರೆಸ್ಟ್ ಉಂಟು ಆರು ಮ್ಯಾರಿಡ್ ಯಾನ್ ಅನ್ಮ್ಯಾರಿಡ್ ಇವ್ರು ಹೊಲ್ತು ಪಾತೇರ್ನಿ ಹೊಲ್ತು ಮಣಪುರಂ ಫೈನಾನ್ಸ್ ಅಂದ ದೇ ಬಂಗಾರದಿದ್ದು ಇಂಟ್ರೆಸ್ಟ್ ಕಟ್ತಾರ ನಿಜತ ಓದು ಕಟ್ಟೋಡಿಗೆ ಯಾವ್ದು ಇಂಟ್ರೆಸ್ಟ್ ಕಟ್ಮನ್ಪು ಕಟ್ಮನ್ಪು ಯಾನ್ ಕಟ್ಟಮನ್ಪ ಈರೆಗೆ ಕಟ್ಟು ನೆಟ್ಟು ಮಾತಾಡ್ರಿ ಅಪ್ಪ ಜೊತೆ ಯಾನ್ ಕಟ್ಟಮನ್ಪ ಸರ್ ಇಲ್ಲ ತಿಕ್ಕಂಡು ಸರ್ ಇಲ್ಲ ತಿಕ್ಕಂಡು ಮೂಲತ್ ಇಲ್ಲ ಉಂದ್ವೆ ಸರ್ ಮಾಧವಣ್ಣ ಬಿಡ್ಡ ಇದು ನಾ ಅಡ್ಡ ಮಾತಾಡಲ್ಲ ಅಡ್ಡನೆ ಕೇಳಲಿ ಸರ್ ಕೇಳಲಿ ಮಂಗೇನ ಮರಲಿ ಉಜ್ಜು ಹೆಜ್ಜೆ ಆತ ಯಾರಿಗೆ ಬಂಡ ಅಜ್ಜಿ ಪಾತ್ರೆ ಒಂಚೂರು ಕಟ್ಟುಣ ಮೂಲ ಉಬಿ ನೀರು ರಟ್ಟುಣ ಮಾರ ಅಂತ ಸರ್ ಈ ಮಾಧವಣ್ಣನ ಇಲ್ಲು ಒಂದು ಎಂಕಲ್ ನಾಡೊಂದು ಬೈತೀನಿ ಮಾಧವನ್ ಏರ ಮುರಣಿ ಕೊರೋನಾದ ಟೈಮ್ ಉಂಟು ಕಿಟ್ಟು ಮಾತ ಕೊರಿ ಜನಕಲಿಗಾರ ಅಂದ ಆರತ್ತ ಇದು ಮುರಣಿ ನೀರು ಜನ ಟೈಮ್ ಉಂಟು ಕಾರೆ ಕಾಸು ಕೊಡ್ದು 30 ಟ್ಯಾಂಕರ್ ನೀರು ಬಾಡಿಯರಿ ಅಂದ ಅರೆ ನೀಡಿ ದೇವರ್ಲಕ ದೂಪೇರ ಆರೇತ ಅಂದ ಮುರಣಿ ಪೊಂಜೋಲಿ ಮತ್ತೆ KSRTC ಬಸ್ ಉಚಿತ ಪ್ರವೇಶ ಮಾಡ್ತೇವ್ರಿ ಸಿದ್ದರಾಮಯ್ಯ ರತಿ ಸರಿ ಗುಲ್ಲೆ ಯಾನಿ ಆಜನೇ ಪುಗಾರ್ನಿ ನಿಕುಲೇರ್ ಗೊತ್ತಾಯ್ತು ನಿಕುಲೇರ್ ಗೊತ್ತಾಯ್ತು ಎಂಕಲ್ ಪಾಸ್ ಸರ್ ಪನ್ಲೆ ಸರ್ ಜಲ್ಲಿಗಲ್ಲ ತುಂಡು ಬೊಲ್ಲು ಕಲ್ಲು ಹತ್ತು ಸರ್ ಆರೆಗೆ ಪಾತರ್ನ ಒಂಚೂರು ಕಟ್ಟುಂಟು ಜಲ್ಲಿಕಲ್ಲು ಹತ್ತು ಜಲ್ಲಿಕಲ್ಲೇ ಕಟ್ಟುಂಡ ಜನ ಜಲ್ಲಿಕಲ್ಲು ಆರೆಗೆ ಟ್ರಾಫಿ ಇಂದು ಪೊಯ್ಯ ಪೂರೈಕ್ಲ ಕಟ್ಟುಂಟು
ಎಂಕಲು ಜಾಲಿ ಕಾಲ್ ಈವೆಂಟ್ ಎಡ್ದು ಬೈದು ಗೋಲ್ಕಲ್ ಈವೆಂಟ್ ಹಿಡಿದು ಅಂದ ಬೇರೆ ಮೇನ್ ಮ್ಯಾನೇಜರ್ ಯಾ ನನ್ನ ಅಸಿಸ್ಟೆಂಟ್ ಬೇರೆ ಮೇನ್ ಮ್ಯಾನೇಜರ್ Main manager, ಬಲ್ಲೆ ಸರ್ ಬಲ್ಲೆ ಇರೇ ಪಾತ್ರ ಇದು ನಮ್ಮ ನಿನ್ನ ಅಮ್ಮೆ ಅಮ್ಮೆ ನಿನ್ನ ಇದು ನಮ್ಮ ಏನೇ ಅವರ್ಚಿ ಅವೇ ಟಾಪ್ ಜಾವು ಸರ್ ಅವೇ ಟಾಪ್ ಜಾವು ಅಂಚತ್ತ ಸರ್ ಯಾರು ಮ್ಯಾನೇಜರ್ ಅದು ವಿಷಯದ ಬಡಾರಿಗೆ ಪಾತ್ರೆನ ಒಂಚೂರು ಕಟ್ಟುಂಡು ಸರ್ ಹಾ. ಬೇತದ ಆಲಜಿ ಆಜನ್ ದಾದ ಬನ್ನಿ ಎನ್ನ ಅಮ್ಮೇರ್ನ ಇರ್ರ ಅಮ್ಮೇರ್ ನಂಜಿ ನೂತನ ವರ್ಷದ ಒಂದು ಫಂಕ್ಷನ್ಗೆ ಎಂಕ್ಲಿಗೆ ಆರ್ಡರ್ ಕೊಡ್ತೀವಿ ಸರ್ ಫಂಕ್ಷನ್ ಮಾರಿ ಎಂಕ ಟೆನ್ಷನ್ ಆಡ ಆರೆ ಬಂಡತ ಹೊರ ಪಾತ್ರೆನ ಒಂಚೂರು ಕಟ್ಟು ಸರ್ ಪಾತ್ರೆ ಸರ್ ಬೇಜಾರು ಅನ್ಬೋದು ಹಾ. ಜಾಲ ಸರ್. ನಮ್ಮ ನೂ ಏ ಗೆಡ್ಡೆ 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 ಹೋಗ್ಲಾವಾಡು ಸರ್ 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 ಸಾರಿ ಸರ್ ಆರ್ ಮ್ಯಾನೇಜರ್ ಆರೇ ಪಾತ್ರೆ ವಿಷಯ ಗೊತ್ತಾನೆ ಬ್ಯಾಂಕ್ ಕಾಲಿ ಅಸಿಸ್ಟೆಂಟ್ ವಿಷಯದಾದ ಬಂಡ ಇರ್ನ ಅಮ್ಮೇರ್ನ ನೂತನೆ ಹಾ ನೂದನ್ ನೂಟು ನೂಡಲ್ಸ್ ಬರ್ಕೊಂಡು ಗೊತ್ತಿತ್ತು ನಮ್ಮ ಅಣ್ಣ ನೂತು ಬರ್ಕೊಂಡು ಗಿನ್ನಿ ಗೊತ್ತು ಪೂರ ಬರ್ಕೊಂಡು ನೂತನ ವರ್ಷದ ಒಂದು ಫಂಕ್ಷನ್ಗೆ ಎಂಗ್ಲಿಗೆ ಆರ್ಡರ್ ಕೊಡ್ತೀನಿ ಸರ್ ನಂದು ಆಯ್ತು ಎಂಕಲ್ ಫುಲ್ ಡೀಟೇಲ್ ಕಲೆಕ್ಟ್ ಮಾಡಿ ಬರ್ಬೈದ್ದೀನಿ ಡೀಟೇಲ್ ಕಲೆಕ್ಟ್ ಮಾಡ್ಬೇರೆ ಪಂಡಿಲಕ್ಕೆ ಅಜ್ಜಿರಲ್ಲ ರೀ ಅಜ್ಜಿ ರತ್ತಿ ಪಕ್ಕ. ಅಮ್ಮೆ ರತ್ತಿ ಅತ್ತ ಅಮ್ಮೇರಿ ಈರೇಗತ್ತ ಹಾ. ಅರೆಗೆ 100 ವರ್ಷ ಆಯ್ತಾ ಅಂದಂದು. ಎಂಗ್ಲಿಗೆ ಅಜ್ಜಿರ ಉಳ್ಳೇರು ಒಳ್ಳೆ ಎಂತ ಸರ್ ಫಂಕ್ಷನ್ ಪೂರ ಗ್ರ್ಯಾಂಡ್ ಔಟ್ ಸರ್ ಗ್ರ್ಯಾಂಡ್ ಆಪುಂಡು ದಾದ ಗೊತ್ತಂಡೆ ಹಾ. ಫುಲ್ ನೀವು ಫಂಕ್ಷನ್ ಗ್ರ್ಯಾಂಡ್ ಅಂತ ಕೊರ್ಲಿ ಹಾ. ಪೇಮೆಂಟ್ ಅಪಗನೆ ಮಾಡುವ ಹಾ. ಮಾತ್ರ ಒಂಜಿ ಹಾ. ಅಡ್ವಾನ್ಸ್ ಒಂಜಿಗೆ ಏನು వచ్చి ಹೌದಾನೆ ಸರ್ ಎಂಕಲ್ ಮಿತ್ತ ನಂಬಿಕೆ ಇಜ್ಜ ನಿಕ್ಲ ಮಿತ್ತ ನಂಬಿಕೊಂಡಿ ಹಾ ಅಮ್ಮರ ಮಿತ್ತ ನಂಬಿಕೆ ಇಜ್ಜೆ ಒಳ್ಳೆ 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 ಉಳ್ಳೇರು ಹಾ. ಈ ಒಂದ ಸೈಡ್ ಸ್ಟ್ಯಾಂಡ್ ಮಾಡ್ಲಿಲ್ಲ ಮೈನ್ ಸ್ಟ್ಯಾಂಡ್ ಮಾಡ್ಲಿ ಅತ್ತಮೇ ಏಯ್ ಸೈಡ್ ಸ್ಟ್ಯಾಂಡ್ ಪಾಡ್ರೆ ಎಂಚಿದೆ ಚೇತ ಗಾಡಿ ಅಂದಮೇ ಬಲೆ ಹಾ. ಅವು ದಾದ ಗೊತ್ತುಂಡ ಹಾ. ಯಾನೊಂಚೂರು ಕಾರ್ ಬೇನೆಂದು ಕಾರ್ ಗೆನ್ನೆ ಬಾಟ್ನಿ ಅವು ನೆಲಟ್ ಉಂತಾರ ಒಂದು ಓಡಿ ದೇವಪ್ಪ ಓ ಅರ್ಜನ ಬೈದಾರು ತುಲೆಗೆ ಓಲೇರ್ಮೆ ಅಲ್ಲ ಬಿರೋಡು ಪಿರೋಡಿ ನಮ್ಮ ಅಡ್ಡ ಒಂದು ನಗಲು ಹೋಜುವರ್ಮೆ ಮರ್ಲೇಬೇ ತೂಲೆ ಬೈದೇರಿ ಬೈತಾರಾ ನಮಸ್ಕಾರ ನಾನೇ ನಮಸ್ಕಾರ ನಮಸ್ಕಾರ ಹಾ? ನಮಸ್ಕಾರ ನಮಸ್ಕಾರ ನಮಸ್ಕಾರ. ಹಾ. ಅಚ್ಚಾ. ಅರೆ ಬಡ ಪಾತ್ರೆ ಒಂಚೂರು ಕಟ್ಟುಂಡು ಆರ್ ಮೇನ್ ಮ್ಯಾನೇಜರ್ ಓ, ಅಚ್ಚಾ. ಡೀಲ್ ಮಾಡ್ಕೊಂಡು ಪುರ ಯಾನೆ ಸರ್ ಅಂದ ವಿಷಯ ಇಂಜಮ್ಮೆ ಹಾ? ಅತ್ತಿ ಅವೇ ಬಪ್ಪ ಈರ ನೂತನ ವರ್ಷ ಬರ್ತಡೆ ಇಜ್ಜ ಆಯ್ತಾ ಈವೆಂಟ್ ಬೈದಿನಿ ಈವೆಂಟ್ ನಿಖಿಲ್ ಇನ್ನಿದೆ ಒಯ್ದಿನ್ವೆ ಪಕ್ಕ. ಎಲ್ಲ ಇಂಜ ಒಯ್ದಿನ ರಡ್ಡು ಒಂದು ಹೋಗ್ತಾರೆ ಏ ಓ ಅಕುಲೆ ಈವೆಂಟ್ ಮಾರ ಅಕುಲೆ ಪೂರ ಏರ್ಪಾಡು ಮಾಡ್ಕೊಂಡು ಅಕುಲೆ ಪೂರ ನಮ್ಮದು ಅದಕ್ಕೆ ಹೋಗು ಅತ್ತು ಸರ್ ಎಂಕಲ್ ಇವೆಂಟ್ ಮ್ಯಾನೇಜ್ಮೆಂಟ್ ಪೂರ ಎಂಕುಲೆ ಮಲ್ಪುನಿ ಆಯ್ತು ಎಂಕಲೆ ಮಾಹಿತಿ ಪೂರ ಕಲೆ ಬಂದ್ಪೇರ ಡೀಟೇಲ್ ತೇರ ನೋಡಿ ಡೀಟೇಲ್ ಬೋರ್ಡ್ ಓಪನ್ ನೂದಾಂಡತೆ ಹಾ. ಅಂಚ ಅಂಚ. ಆಯ್ತು ವರ್ಷ ವರ್ಷ ಗ್ರ್ಯಾಂಡ್ ಆವಡ್ 100 ವರ್ಷ ದುಂಬ ಆದು ಪೆರವಲ್ಲಿಂಚ ದುಂಬ ಆದು ಪೆರವಲ್ಲಿಂಚ ಅತತತೆ ಎಂಕ ಕರಿನ ವರ್ಷ ಐವನೇ ಬಾರಿ ಗೌಜಿ ಅದಿತ್ತು ಅಂಚ ಈ ಸಲ ನೂದು ಅತ್ತಿ ಕರಿನ ವರ್ಷ 5 ಈ ವರ್ಷ 51 ಅಂಚ ಹತ್ತುಮೆ ಪಕ್ಕ. ಕರಿನೇನು ಫನ್ನಿನಿ ಆತು ನಂದು ಪಾದರವನ್ನಿ ಅಣ್ಣ ದುಮ್ಮ ತಾತಂದು ಇರ್ದಾಲ ಟೆನ್ಷನ್ ಅನ್ಬಿಡ್ತಿ ನೂತನ ವರ್ಷ ಬಂದ ಗ್ರ್ಯಾಂಡ್ ಎಂಕ್ಲೆ ಎಂಗ್ಲ ಬಂದ ಇವೆಂಟ್ ಓಲ್ಲ ಫೇಲ್ ಆತಿಜ್ಜಿ ಅಂಚ ಎನ್ನ ಮಗೆ ಫಂಡಿ ಪಪ್ಪ ಅಯ್ಯೋನೇ ವರ್ಷ ಗ್ರ್ಯಾಂಡ್ ಒಂದು ಹಾ. ಅಯ್ಯೋನೇ ವರ್ಷ ಏರಾಗ ಒಂಜಿ ಮೂಜಿಗೆ ಅಸ್ತಾಯ ಕೊಡ್ತೀನಿ ಮಾರ ಆಯ್ತು ಆದ ಮಂದಿಯಿಂದ ಹಾಗೆ ಗೊತ್ತು ಲಗ್ಗಡಿ ಮಲ್ತು ಬಾರ್ದಿ ಮತ್ತೆ ಇರ್ದೆ ಮುಸುಂಡ್ ಅಂಚ ಅನ್ಪುನಿ ಮುಸುಂಡ್ ತ ಅಂಚ ಅನ್ಪುನಿಂದು ಅವೇ ನಮ್ಮೇರ್ ಬಂತ ಮುಸುಂಡು ಅಂಚನೆ ದಿಲೆ ಬಕ ಆರ್ಡರ್ ದಿಕ್ಕಂತ ಬಕ ಗ್ರ್ಯಾಂಡ್ ಮಲ್ಪುಗ ಸರ್ ಗ್ರ್ಯಾಂಡ್ ನೂತನ ವರ್ಷ ಗ್ರ್ಯಾಂಡ್ ಮಲ್ಪುಗ ಅವೇ ಗ್ರ್ಯಾಂಡ್ ಒನ್ ಪುಡ್ ಹಾ. ದಾಯ ಪಂಡ ಹಾ. ಅಲ್ಲಿ ದಾಕುಲ್ಲ ಕಾರ್ಯಕ್ರಮ ಅಂದಂದು ಅಲ್ಲಿ ದಾಖಲೆ ಪ್ರಾಯ ದಾಖಲೆ ಮರ್ಯಾದೆ ಕುರುಡ ಹಾ, ಹಾ. ಪ್ರಾಯ ದಾಖಲೆ ಆದ ಗೊತ್ತುಂಡ ಹಾ. ಅಕಲ ಮನಸ್ಸು ಆತ ಇಟ್ಟೆ ಅಕಲು ಇಂದ ಬಾಲೆ ಏರಿಗಳ ತತ್ತಿದ ಬಾತೇರ್ ನಕ್ ಲತ್ತಿ ಅವು correct, ಅವು correct. ನಾಯ್ದ ಮಗ ನಿಕ್ಕೆ ಬನ್ನಿ ಕಣ್ಣು ಫುಡಾದ ನಿನ್ನ ಆಯ್ತು ಬನ್ನಿ ಈ ಮಂಡ್ಯ ಸಾವನ ಆಡೋಣ ಆ ಗೆಡ್ಡೆ ಅನ್ಬುಗ ರೈಸ್ ಆಗ ರೈಸ್ ಆಗ ರೈಸ್ ಆಗ ಅನ್ಬು ರೈಸ್ ರೈತ ಆಗ. ರೈತ ಸರ್ ಇತ್ತ ನಮ್ಮ ಸುರು ಸ್ವಲ್ಪ ತರ್ಮತ್ ನೂದು ಹಾ ಅವೇ ಬೈತಲ ಮಂಡ್ಯ ಚಪ್ಪರ ಹಾ. ರೈಸ್ ಆಗ ರೈಸ್ ಆಗ ರೈಸ್ ಆಗ ಸರ್ ಇತ್ತ ಸ್ಟಾರ್ಟಿಂಗ್ ಎಂಚ ಬರ್ಬೇಕು ಸರ್ ನಮ್ಮ ಮಾಹಿತಿ ಪೂರ ಕಲೆ ಮನ್ ಪಡತೈತೆ ಸರ್ ಸ್ಟಾರ್ಟಿಂಗ್ ಎಂಚ ಅಲ್ತದೆ ಪೋಡು ಹೆಚ್ಚೆ ಹೆಚ್ಚೆ ಅಂಚ ಒಟ್ರಾಸಿ ಬಪ್ಪನ ಮಾತ ಬೇಜಾರಲ್ಲಿ ಪಡ್ಚಿ ಸುರು ಎಂಕುಲ ಅಲ್ತರದೆ ಪೋಡು ಪಪ್ಪ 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 ಅಕುಲ್ ಈವೆಂಟ್ ಅಕುಲ್ ಅಕ್ಲೆ ದಾದ ಬೋಡಿ ರವಿ ಮಲ್ತು ಕೊರ್ಲಿ ಪಪ್ಪ ಅಂತ ಆದ ಬಿಡು ಹೊಲ್ತು ಹೊಲ್ತು ತೆತ್ತೀರ ನಮ್ಮ ಸರ್ ನಿಕಲ್ ಇಡಲ್ಲ ಆಯ್ ಅಲ್ತದೆ ಪಡ್ ಮನ್ಪೇತ ಸತ್ಯ ಪಣ ಹಾಕಲ್ ಈವೆಂಟ್ ದಾಖಲ ಅತ್ತು ಸೆಲ್ಲುನ್ ದಾಖಲ ಸರ್ ನಾನು ಬಂಡೆತ್ತು ಸರ್ ಆರೆಗೆ ಪಾತೆರ್ನ ಒಂಚೂರು ಕಟ್ಟುಂಡು ಹೊರ ಕಟ್ಟುಂಡು ಈಗ ದಾಲ್ ಬೇಜಾರು ಅನ್ಕೊಡ್ತಿ ಅಂದ ಅವರ ಅಂಚ ಬಣ್ಣತ್ತು ಬಂಡ ಇರೆಗೆಲ್ಲ ಒಂಜಿ ಅವು ಫಂಕ್ಷನ್ ಗವು ಇಂದು ಪುರ ಆವಡತಿ ಅಂಚ ಇರ್ನ ಆಲ್ತದೆ ಪೋಡು ಒಂದು ಅಲ್ಲಟ್ಲೆ ದೆಪ್ಪು ನಸಿ ಅಲತ್ತಿ ಹಾ ಹೋಗ್ಲಿ
ಸರ್ ದೆಪ್ಪಲೆ ಸರ್ ನೆಟ್ಟೇರಿ ಬರತೀನಿ ಬಗ ಬರೇ ಅಂದ ಬಗ ಆಲ್ತ ದೆಪ್ಪಲೆ ಮೀಟು ಬರೇ ಅಂದ ಬಗ ಖಾಲಿ ಬಿಡ್ಲ ಅರ್ಧ ಲೆಕ್ಕ ಬರ್ತೀರ ತರ್ತಂದ್ರೆ ತರ್ತ ತರ್ತ 55 ಹಿಡಿದು ಕುಂತೆ ರಾತು ಜಿಮೆ ಅಯ್ಯೇ ಕಂತುನು ಕಂತುಂದಾದ ಅವು ಟೇಪುದು ಕೊಡಿ ಸರ್ ಸೊಂಟೆ ಇತ್ತು ಸರ್ 20 ಏಯ್ ಒಂಜೇತಮೆ ಲಪ್ಪಳ 20 ಕುಲ್ ಸುತ್ತಳತೆ 28 ಛೇ ಕುಲ್ಲೆ ಬೆಂಡು ಅನ್ಪೋಚಿ ಇಪ್ಪೆ ಬೆಂಡು ಅನ್ಪೋಚಿ 47 47 ಬೇಡ ಬಳ್ಳಿ ನಂಬರ್ ವೇತವನ್ರೆ ಎಂಚಿನಿಂದ ಲಕ್ಕಡಿಪ್ಪ ಆಣ 39 ಇಲ್ಲಿ ಹಾ ಆಯ್ತು 39 ಹಾ ಒಂದು ಲೆಗ್ಗೆ 37 ಮನಷ್ಟೇ 22 ಅವೆಂಚಿ 22 ಅಂತ ಸರ್ ಕತ್ತಿಲ್ಲ ಸರ್ ಟೇಪ್ ಇಲ್ಲಿ ಕತ್ತಿನ 2 3 4 5 6 అవును 47 ಹಾ 47 ಅವು ಸರಿ ಉಂಟು ಸರ್ ಎಡತಗಾರ ಸರಿ ಉಂಟು ಬಲತಗಾರ ತಾನೆ ಅವು ಶಾರ್ಟ್ ಆಯ್ನಿ ಕಮ್ಮಿಂಡು ಅವೆಂಚ ಸರ್ ಕಮ್ಮಿ ಪುನಿ ಸರ್ ಇದಲ್ಲ ಮೀಟರ್ ಸರಿ ಅಂತ ಪಪ್ಪ ಕಾರ್ ಬರ್ತದಿಲ್ಲಿ ಓ ಮೇರ್ ಕಾರ್ ಮಾಡ್ತಿದ್ದೀನ ಉಳ್ಳಾಡಿ ಒಳ್ಳೆ ಪಿನಿ ಲಪ್ಪುನ ಬಿದೇದಿ ಹೊಡೀರು ಜಾಗಲ ಪೇರ ಐತಿ ನನ್ನ ಹಾ ನಾನು ಕಾರ್ ಅವು ಅವಳ ಸರಿ ಆತೆ 47 ಅಡ್ಡ ಕಾರ್ಲ ಒಂಜೆ ಲೆಕ್ಕ ಬರ್ಪಿನತ ಕೋಟವಾಡ ಮನೆ ಪಾಡ್ನತ್ತ ಓ ಓಟು ಓಟ್ ಹತ್ತಿ ಎಡ್ಡೆ ಒಕ್ಕಡ ಮೂಲ ರಾಜಕೀಯದ ವಿಷಯ ಬರ್ತದೆ ಎಂಗ್ಲಿಗೆ ಗಟಪಟ ಸರ್ ಸರ್ ಈ ರಾಷ್ಟ್ರ ಹೊಡ್ತಿ ರಾಜಕೀಯ ಪಾತ್ರ ನತ್ತು ಒಕ್ಕ. ಆರು ಓಟದ ವಿಷಯ ಬಣ್ಣತ್ತು ಒಕ್ಕ. ಕೋಟ್ ಬಡ್ಚ ಕೋಟ್ ಬಡ್ಚ ಕೋಟವಾಡ ಓಟು ಓಟು 34 ಹಾ ಕೋಟ್ 34 ಅದು ಕೋಟ್ ಒಂಜೆ ಐತೆ ಸರ್ ಕೋಟ್ ಒಂಜಿ ಕೋಟ್ ಒಂಜೆ 5 34 ಸುತ್ತಳತೆ 30 ದುಬ್ಬೇಡ ಹಾ ದುಬ್ಬೇಡ ಉಬ್ಬಿಯಂಡ ಕೆತ್ತಾಡಿ ದೀಪೆ ಓಡೆ ಉಬ್ಬಿಯೋಡೆಗೆ ಕೋಟಿ ಗುಬ್ಬೇಡ ಉಬ್ಬಿಯ ಗುಬ್ಬಿ ಗುಬ್ಬಿ ಸರ್ ಅಂಚಪರ ಪಾತೆರಡಿ ಸರ್ ಹಾಕಲು ಹಳ್ಳಿದ ಹಿರಿಯ ಜೀವ ಅಂಚ ಒಟ್ರಸ್ ಪಾತೆರಡಿ ಹಾಕಲೆ ಬೇರೆ ಕೊಡ್ಚಿ ಐಜಿ ಇಡಲ್ಲ ದಾಲ್ ಸರ್ ವಾಯ್ ಹೊಸತ್ತ ಅಯ್ಯೇ ಬಣ್ಣ ಆರು ಪರತ್ ಅಂಡಲ್ ಆರೆಗೆ ಒಂಚೂರು ಕಟ್ಟು ನೆಟ್ಟು ಒಂಚೂರು ಇದಾಪು ದಾದ ಬಾಲ ಕುದುರೆ ಮೇಲೆ ಎನ್ನ ಉಮೇಶ್ ಅಂತ ಅಂದ ಅವನಿನ ಪಪ್ಪನ ಸೇರಿ ಪಪ್ಪ ಸರ್ ಆರು ಮ್ಯಾನೇಜರ್ ಮ್ಯಾನೇಜರ್ ನಾನು ಆರ್ನ ಅಸಿಸ್ಟೆಂಟ್ ಹಾ. ಬಣ್ಣ ಮ್ಯಾನೇಜ್ಮೆಂಟ್ ಪುನಿ ಇಬ್ರು ಯಾನಿ ಹಾ. ಬಣ್ಣ ಆರೆ ಕಟ್ಟುಂಡತ್ತ ಹಾ. ದನಿ ಪಂತೆ ರಾರ್ನೊಟ್ಟಿಗೆ ಆಪಲ ಬಿರೋಡಿ ಅಂತ ಉಂಟು ಏಬಲ ಹಾ. ಪ್ರಾಯದ ಹಾಕಲ ಲಪ್ಪುನ ರಜಾ ಆಗಿರ್ತಾ ಇರ್ಬೋದು ಅಂದ, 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 ಅಂದ. ಪ್ರಾಯದ ಹಾಕಲದ ಅಂದ. ಹಾಕಲ್ ಹಾಕಲ ಮನಸ್ಸು ಬಾರಿ ಎಡ್ಡೆ ಅಂದ. ಹಾಕಲೆ ನೇಬಲ್ ನಮ್ಮ ಒಂದು ಪಾತೆ ನಮ್ಮ ಖುಷಿಟ್ಟು ಅಂದ, ಅಂದ. ಗೊತ್ತಾನ ಬೇವರ್ಸಿ ಗೊತ್ತಾನ ಮೇಡಕ್ಕೆ ಮಾರಿ ಮುಂಡೆ ಆಯ್ ಲತ್ತೊಂದಿಲೆ ಮಂಡೆ ಆಡೋದಿಲ್ಲ ಕಣ್ಣು ಪುಡೋದನ ನಿನ್ನ ಲಪ್ಪುನ ಆ ಜನ ಪನ್ಪುನಿ ಮರ ಹಳ್ಳಿದಕ್ಕಲು ಬಜ್ಜಿ ಪಾಪ ಮುಗ್ಗ ಅಕ್ಕಲು ಎರೆಗಿಲ್ಲ ತತ್ತದ ನೆರೆಯರೆ ಗೊತ್ತಾನ ಓ ಬ್ಯಾವರ್ಸ್ ಹೆಂಚಿನ ಒಂಜಿ ಸಂಸ್ಕೃತಿ ಇವಲ್ಲ ದಾದ ಕುದುರೆ ನಿನ್ನ ರಮೇಶ್ ಗೊತ್ತಾರ ಅಲ್ಲಿ ದಾಖಲೆ ಪಲ ಲತ್ತು ನೆರೆ ಬಲ್ಲಿ ನರ್ರಜ್ಜತೆ ಅಲ್ಲಿ ದಾಖಲೆ ಪಾಪ ಬಾ ಹಾ. ಜಾಗ್ರತೆ ಬಾ ಪಲ್ ಪಲ್ ಆರೆ ಆರೆಗಿಜ್ಜ ಜಾರೆಗಿಜ್ಜ ಎಂಕ್ ಮಾತ್ರ ನನ್ನ ಯಾರೆಗಿಜ್ಜ ಆಗ್ಲ ನೇರೋಡ ನಾಯ್ದ ಮಗ ಬೇಜಾರು ಪಪ್ಪ ಬಾತರ ಕೂಸ ಲಂಚಿನಿ ನಿಕ್ಕಿಗೆ ಹತ್ತಿ ಅವ್ರ ಹೆಂಗೆ ಲಂಚಿನಿ ನಿರ್ಪುನ ಅಂದ ಏನೇನು ಮಗ ಜೀವತ್ತು ನಂಗೆ ನೆರೆದು ಹೋಗು ರಾಯದಕ್ಲೆಗೆ ಸರಿಯಾ ತಪ್ಪಂದು ಗೊತ್ತು ಪೂಜಾರಿ ಒಟ್ಟಾರೆ ಬಂದು ಬಿಡ್ಪೇರು ಅಂತ ಓಕೆ ಸರ್ ಇತ್ತ ಎಲ್ಲಂಜಿ ಫಂಕ್ಷನ್ ಬಗ್ಗೆ ನಮ್ಮ ಪಾತೆರ್ಕ ಇತ್ತ ಈವೆಂಟ್ ನೀವು ಎಂಚ ಹೋಗ್ಬೋದು ನಾವು ಕರೆಕ್ಟ್ ಇಂಗ್ಲೇ ಬನ್ನಿ 407 ಓಪಿನ್ ಅದೇ ಜನರೇಟರ್ ಓಪಿನ ಬಗ್ಗೆ ಎಂಚ ಈವೆಂಟ್ ಎಂಚ ಒಂಜಿ ಸಿಸ್ಟಮ್ ಎಂಚ ಓಪನ್ ಇಷ್ಟ ಎಂಚ ಹೋಗ್ಬಿಡ್ಕಿ ಸಿಸ್ಟಮ್ ದಾಲಜಿ ಸರ್ ಈವೆಂಟ್ ದಾನಿ ಸಾಧಾರಣ ನೀರು ಕಾಂಡಿ 5 ಗಂಟೆ ಲಕ್ಕೋರು ನಾನು 7 ಗಂಟೆ 7 ರಾಮ್ ದೀಪ ಹಾ ಹಾ ಬೊಕ 5:30 ಲಕ್ವೆ ಬೊಕ ಅಲ್ರಾಮ್ ದಾಯ ದೀಪನಿ ಅಲ್ರಾಮ್ ಬಂದು ಪೋಚ ನಮ್ಮ ಐಟ ಅಂಚದಾಲೆಜ್ಜಿ ಹಾ, ಹಾ. ನಮ್ಮ ಸಿಸ್ಟಮ್ ಬಂದಾಗ ಇದೇ ಕಾಂಡಾನ ಒಂಜಿ ಕೋರಿ ದೀಪ ಅವು ಕೆಲೆಪುಂಡು ಕೋರಿಲ ಕಟ್ಟುನೇನಾ ಅತ್ತತ್ತೆ ಕೋರಿ ಸರಿ ಉಂಟು ನೇರು ಮಲ್ಪುನರ ಕೋರಿ ಸಮ ಉಂಟು ಇತ್ತೆ 7 ಗಂಟೆಗೆ ಎಂಕುಲು ಇರೇನು ಮೀಪಾವ ಸರ್ ಮೀಪ ದೈತ ಮಂತದ್ದು ಪೂರ ರೆಡಿ ಮಲ್ಪ 7 ಗಂಟೆ ಬಿದೆ ಗಣಪರು ದಾದೇನು ಆ ಜನಕ್ಲೆ ತೂವಚ್ಚ ಎಂಚಿನ ಜನಕ್ಲೆ ಪುನಃ ಕೆಚ್ಚಿನ ಮೀ ಪೌಂಡ್ ಮೆನಿಕುಲು ಪಂಡ ಎಂಕಲ ಈವೆಂಟ್ ಪೂರ ಬರ್ಪುಂಡು ಸರ್ ಪೂರ ಬರ್ಪುಂಡು ಮೀಪವನಿ ಎಂಕುಲೆ ಸರ್ ದ ಎನ್ನ ಬೊಡಿದಿ ಪುನಃ ಸಂತಾನೆ ಯಾನ ಅರಳೆ ಮೀಪ ಯಾರ ಬುಡ್ತು ಹಾ. ಯಾನೆ ಮೀಪವನ ಒಂಜಿ ಕೈ ಬಾಡಚ್ಚು ಮೀಪವನ ದಾದಿರ್ತನ ಯಾನೆ ಮೀಪ ಬೊಕ್ಕ ಎನ್ನ ಬೊಡಿದಿ ಅಲೆ ಬೆಚ್ಚಾಪುಡು ಅಲ್ಲಿ ಮಿತ್ತಿರು ತೂ ಒಂದು ಪೋಲ್ ಸರ್ ಇರಂತೆ ಬಂದೆ ಸರ್ ಕುಂಟಾಜಿರ ಬರ್ತಾರ ಕುಂಟಾಜಿರಿ ಏ ಅಮ್ಮ ಸ್ವರ್ಗ ಸಿಕ್ಸಾತೀರಿ ಅಮ್ಮ ಸ್ವರ್ಗ ಸಿಕ್ಸಾತೀರಿ ಛೆ, ಅಂಚ ಗೊತ್ತಿತ್ತೀರ
ಮಾತ್ರ ಬಲ್ಲೆ ಸ್ವರ್ಗಸ್ಥಿತ ಅಲ್ಲಿ ಆಯ್ ಕರೆಕ್ಟ್ ಬರ್ಸ್ಬಿಡಿ ನೀವು ಈ ಒಂಜಿ ಸೈಡ್ ಎನ್ನ ಮಗಕ್ಕೆ ಕಟ್ಟು ನಾನು ಅತ್ತೆ ನಿಖಲ್ ನೈಟ್ ಕಟ್ಟು ನೀರೆಗೆ ಈರೆಗಾರೆಗ ಅದು ಎಂಗೆ ಸರಿ ಇಪ್ಪು ನಾಯ್ ಕಟ್ಟುಂಡು ಸರ್ ವಿಷಯ ದಾದ ಪಂಡ మీ పేరు అల్లు మీ పేరే పండ పండ ఇంకులే మీ పడ మీ పేరಜ್ಜಿ ಏನನ್ನ ಏರ್ಲ ಮುಟ್ಟುನ ಆಜೊಂಡು ಮೇನ ಆಜೊಂಡು సార్ ఈ అర్థం అంతలే సార్ విషయ దాద పండ ఇంకుల టీం ఉట్టు మీ పేరు నంది మూజి పొంజోలు సార్ ಅಲೆ ಗಾಡಿ కొంచెం వేలే ఎనను మీ పాదు ఆ మూజి పొంజోకులకి సుఖ తిక్కుందా అంట మీ పాడు ಆಜ ಬಾಂಡ್ ಎನ್ನ ಮಿತ್ತೆ ಐಪುನಿಯಾನೆ బాసండ దాదే పొంజోలు పొంజోలేనా మీ పౌను ఓ బాంజోత ఓ అన్న పొంజోలు పొంజోలేలు మీ పౌను ఈ రాంజోత గిరనే హాల్ మీ పౌను ಇರೇನಿ ಮೀ ಪಾದು ಆಗ ಸುಖ ದಿಕ್ಕೋನಂಡ ಆ ಮೀ ಪಾದು వేరే మీ పద సాద సుగాన అయితే ఆజపూర్ అయితే కామన్ ఆదిపోతుంది యబ్బ ఇతే కోమన గలాజొండ సార్ ನಾ ಒಂಜಿ ಅಭಿಪ್ರಾಯ ಅಪ್ಪ ಏನು ಅವ ಬಂಡ ಫ್ಯಾಮಿಲಿ ಪಾತೆರ್ನಾಗ ಅರ್ನ ಮೊಬೈಲ್ ಎಂಚ ಬಂಡ ಫಸ್ಟ್ ಮೆಲ್ಲ ವೈಬ್ರೇಟ್ ಹಾಕಿ ಬೊಕ್ಕ ದೆತ್ತಿ ಬೊಕ್ಕ ರಿಂಗ್ ಹಾಕಿ ಅವು ವಿವೋ ತಗೊಳ್ಳ 38 ಅಂದ 38 ತತ್ತಿನೇ ಪಾತೆ ಪಾತೆರ ಅರೆ ಪಾತರ್ ಜರಿ ಪಾತರ್ ಜರ ಪಾತೆರ ಜೇರಿ ಅವು ಬಡಿಜಿನ ಫೋನ್ ಆರ್ ಫೋನ್ ಮಂತನ ಮೇರೆ ಮೆಸೇಜ್ ಮಂತು ಪಾದಂದು ಐ ಕಾಲ್ ವಿಂಟ್ ಲೇಟರ್ ಅರೆ ಇಂಗ್ಲಿಷ್ ಬರ್ಬಿಡ ಆರೇಗೆ ಇಂಗ್ಲಿಷ್ ಬರ್ಬೋದು ಅವ ಐಟೆ ಟೈಪ್ ಆದುಂಡು ತೈ ಕಜಿಪುದ ಅದಂದು ಕೇಂಡ ಯಾನ್ ಮೀನ್ ಪಂಡಗಾಲ ಮೀನ್ ಕಂದ ಮೂರ್ದು ಕಜಿಪ್ ಅಂತ ಅಂದ ಅಂಚ ಅತ್ತೆ ಇತ್ತೆ ಮೇಘಲ ಮದ್ವೆ ಆಗ್ತದ ಏನಿಗೆ ಬೊಕ್ಕ ಮದ್ನೆ ಆತುಂಡು ರಡ್ಡು ಜೋಕುಲುಂಡು ಸರ್ ರಡ್ಡು ಜೋಕುಲುಂಡು ಊಮೆ ರಡ್ಡು ಜೋಕುಲುಂಡ ಹಾ ಅಬ್ಲಿ ಜಬ್ಲಿ ಉದಾರಲ ಬಾರಲಾಗಿದ್ದಿತ್ತೆ ಮೇ ಉದರತ್ತಿ ಅವಳಿ ಜವಳಿ ಪಿನ್ಸಿ ಹಾ. ಮತ್ತೆ ಅನ್ನ ಹಾ? ಆ ಜನಕ್ಕೆ ಮಾಡಿ ಜೋಕಿ ಅಂಚಾತೀನಿ ಬಾಯ್ ಕಪ್ಪುಜ ಬಾಯಿ ಮಾತ್ರ ಕಟ್ಟುನಿ ಬಾಕಿ ಪಾತೆರ ಹೊರ ಓಕೆ ಸರ್ ದಾದಂದ ಅಬ್ಜೋ ಅಂತ ಸರ್ ಇತ್ತೆ ಜನರೇಟರ್ ಇತ್ತು ಬಿಡು. ಅತ್ತೆ ಅವು ಸೈಡ್ ಇತ್ತೆ ಮೇನ ಸೋಕಬ್ದರ್ ದಾತ ಹೆಡ್ಲ ಹಾಕಿದ್ದೀನಿ ಯಾವ್ದಾದ ಇದು ಮೇ ಓ ಇಂದುವಾ ಮೇ ದಾಯ ಕಟ್ಟುಂದ ಈಗ ಮೇಗೆ ಹೌಜಿ ಬಾರಿ ಮಲ್ಲ ಕತೆ ಸರ್ ಪಂಡ 15 ನಿಮಿಷ ಮುಗಿಜ್ಜು ಮೇ ಅಂಚತ್ ಬಾರಿ ಮಲ್ಲ ಕತೆ ಬಂಡ ಎಲ್ಲಿ ಬಂತ ಬಂದ್ರಲ್ಲ ಆಪು ಬಲ್ಲೆ. ಬಾರಿ ಮಲ್ಲ ಕತೆ ಬೇರೆ ಇತ್ತ ಕಟ್ಟುಂಡತೆ ಬಾಯಿ ಪುರ ಒಂಜಿ ಟೈಮ್ ಉಂಡಾರ ಎಂಚೆತ್ತೀರ ಸರ್ ಹಿಂಚಿತಿ ಛೇ ಆರ್ನ ಒಂಜಿ ಪುದರು ರಟ್ಟೊಂದಿದ್ದಾಲ ಪೋಪೆ ಎಂಚಿನ ದೊಂಡೆ ಆರ್ನ ಕಮೆಂಟ್ರಿ ತೂತಾರ ಯಬ್ಬ ಓಲ್ ಬೊಂಡಲ್ಲ ಮೇರ್ನೇ ಕಮೆಂಟ್ರಿ ಎಂಚಿನ ಕಮೆಂಟ್ರಿ ಮೇರನ್ ಓಡೆ ಮಟ್ಟ ಬಂಡ 25 ವರ್ಷಕ್ಕೆ ತುಂಬ ಐ ಪಿ ಎಲ್ ದಕ್ಕಲಿಗೆ 25 ವರ್ಷ ಐಪಿಎಲ್ ಇತ್ತೀನಿ ಬೊಕ್ಕ ಬೊಕ್ಕ ಬಿಪಿಎಲ್ ಟಿವಿ ಎಜ್ಜಾಣ ಮಾರ ಅದಾದ ನಾವು ಎ ಪಿ ಅಲ್ಲ ಎಂಚಿನ ಒಂಜಿ ಇತ್ತಿನ ಕಮೆಂಟ್ರಿ ಬಂಡ ಎಂಚಿನ ಮೈದಾನಾಡು ಮ್ಯಾಚ್ ಆನಾಗ ಬರೀತ ಇಲ್ಲದ ಪೂರ ಜಪ್ಪೆರ ಒಂದಿಜ್ಜಂಡು ಆ ನಮ್ಮನಿದ ದೊಂಡೆ ಒಂಜಿ ದಿನ ಮೇರೆ ಒಂಜಿ ದಿನ ದಾದಾಪನ ಮಂಡ ಮ್ಯಾಚ್ ಒಂದಿತ್ತಂಡು ಪೂರ್ವ ದಕ್ಲೆಗಿಲ್ಲ ಊರಷ್ಟು ಅವ್ರು ದಕ್ಲೆಗಿಲ್ಲ ಮ್ಯಾಚ್ ಮ್ಯಾಚ್ ಊರ ಮೈದಾನ ಭಯಂಕರ ಫೈಟ್ ಓಡೆ ಮುಟ್ಟದ ಫೈಟ್ ಬಂಡ ಈ ಇಂಡಿಯಾ ಪಾಕಿಸ್ತಾನ ಪೂರ ಮ್ಯಾಚ್ ಆಪುಜ ಆ ನಮ್ಮನೆದ ಕ್ರೇಜ್ ಇತ್ತು ಫೈಟ್ ಭಯಂಕರ ಅತ್ತರಿತ್ತೇನ ಹತ್ತರಿಗೆಟ್ ಮಿಕಲಟೆ ಒಂಜಿ ಮುತ್ತಾರಲ ಮುತ್ತಾರದ ಬೊಕರ್ ಸತ್ತಾರ ಏರೈತೆ ಭಯಂಕರ ಫೈಟ್ ಒಂಜಿ ಬಾಲ್ ಡಾಜ್ ಹೊಡಿತು ಒಂಜಿ ಬಾಲ್ ಡಾಜ್ ಪೂರ ಇಂಚ ಕುಲ್ಲುದು ಒಂಜಿ ಕ್ರೇಜ್ಡ್ ಉಲ್ಲ ಮೇರ್ನ ಕಮೆಂಟ್ರಿ ದಲ್ಲ ರಟ್ಟೊಂದುಂಡು ಒಂಜಿ ಬಾಲ್ ಡಾಜ್ ಹೊಡಿತುಂಡು ಬೌಲರ್ ಬತ್ತದ ಬಾಲ್ ಮಾಡ್ದಿನಿ ಬ್ಯಾಟ್ಸ್ಮನ್ ದೆತ್ತಾಕಿನಿ 6 ಬಾಲ್ ಸೀದಾ ಮಿತ್ತಿಡ್ದು ಬತ್ತೀನಿ ಮೇರ್ನ ದೊಂಡೆ ದೊಲೈ ಮ್ಯಾಚ್ ವಿನ್ ಬಾಲ್ ದೈಜಿ ಮೇಲೆ ಬಂದಿದ್ದಿಲ್ಲ ಮ್ಯಾಚ್ ವಿನ್ ಆತಾತ ಬಾಲ್ ದಾಯ್ತೀನಿ ಅಕಲ ಮ್ಯಾಚ್ ವಿನ್ ಆದ ಕಪ್ಪು ಮತ್ತೊಂದು ಪೋಯಿನಿ ಮೇರೆ ಬಾಲ್ ದೊಂಡೆ ದೊಲೆ ದೀದು ಸೀದಾ ಇಲ್ಲ ಬತ್ತೀನಿ ಆನ್ ಹಿಡಿದು ಬೇಕವ್ರ ಪಾತೇರ್ನಾಗ ಒಂಚೂರು ಕಟ್ಟುಂಡು ಅಂದ್ ರಡ್ ಪಾತೇರ್ ಬಾಲ್ ಡಬಲ್ 2 ಅತ್ತೆ ಐಕೆ ಬನ್ಪುಣು ಮೇ ಐಕೆ ಬನ್ಪುಣು ಯಾಪಲ ಮ್ಯಾಚ್ ದವಲ್ ಫೋನಾಗ ಬಾಯಂಗ ಅದು ಗುಲ್ಲೆರ ಬಲ್ಲಿ ದಾನೆ ಬಾಲ್ ಮೀನ್ ಬೂರ್ನ ದ್ರಾಕ್ಷೆ ಅವತ್ತು ಮಾರೆ ಬ್ಯಾಗ್ ಕವರಿಂಗ್ ಬಾಲ್ ಬೂರ್ ನೆಟ್ ಅನು ಮಾರೆ ಮೇ ಒಂಜಿ ಫುಟ್ಬಾಲ್ ದ ಕಮೆಂಟ್ ಹಿಡಿತು ಎಂದ ದಾನೆ ಮೇನ ಫುಟ್ಬಾಲ್ ಬಂದ ಅಥವಾ ಅಂಚ ಸರ್ ನೆಕ್ಸ್ಟ್ ದಾದ ಸರ್ ಲೈಟಿಂಗ್ ಆಡು ಮಿತ್ತು ಪುರ ಮತ್ತೆ ದಾದ ನೆಕ್ ಲೈಟಿಂಗ್ ಮತ್ತೆ ಎಂಜ ಸುರಾಂಬುನ ಇಂಜಿನ ಲೈಟಿಂಗ್ ಆಪನ್ ಹಿಡಿದು ಜನರೇಟರ್ ಆಡು ಜನರೇಟರ್ ಏದು ಮಾಡು ಕಂತಡ ಕಂತಡ ಜನರೇಟರ್ ಅಂತ ಟೆನ್ಷನ್ ಎಂಗಲು ಕಿರ್ಲೋಸ್ಕರ್ ಪಂಪ್ ಮಾರಂದ ಜನರೇಟರ್ ಲೈಟ್ ಏತು ಪಾಡೊಂದು ಜನರೇಟರ್ ಒಂಜಿ
ಉಪ್ಪಡು ಒಂಜಿ 4 ಉಪ್ಪಡು ನಾಳೆ ಎಂಜೆಕ್ ಬೇ ಹಾ. ನಾಳೆ ಎಂಜೆಕ್ ಜನರೇಟ್ರಿ ಹಾ. ಜಾಸ್ತಿ ಖರ್ಚು ಪೊಚ್ಚಿ ಬೊಗಂಜಿ ಒಂಜಿ ಮೂಜಾರ ಎಪ್ಪಾಡು ಮೂಜರ್ ಎಲ್ಚಿರಿ ಮೂಜರ್ ಮೂಜರ್ ಬರ ಎಂಚಿನ? ಜಂಚ ಬಾಡ್ರೆ ಎಂಚಿನ? ಅಂಡ ಮೂಜಿ ದಿನ 4 ಮೂಜಿ ಪಾಡು ಸರ್ ಎಂಕ್ಲಡ ಮೂಜಿ ಜನರೇಟರ್ ಉಂಡಾ ಇಪ್ಪುನೊಂಜಿ ಹಾ. ಅವರಡ್ಡ ಟಿವಿದ ಬಾಕ್ಸ್ ಕಂತೀನ ಕೇನಾಗ ಬಣ್ಣ ಸೌಂಡ್ಲೆಸ್ ಅಂಚ ಜನರೇಟರ್ ಬರ್ದೀಕ ಜನರೇಟರ್ ದೀಪನಾಗ ಹಾ. ಒಂಜಿ ಕೈದೆಕ್ಕನೋಲ್ ದೀಲವ ಎಂಕುಲು ಕೈ ತೆಕ್ಕನೋಲು ವೇಸ್ಟೇಜ್ ದೀಪುನ ಹತ್ತು ಜನರೇಟರ್ ಜನರೇಟರ್ ಅವೇ ಕರೆಕ್ಟ್ ಅಂತ ಮೀಟರ್ ದೋಯ್ಪುನ ಅತ್ತತ್ತು ಅವು ಸೀದಾ ಮೆಸ್ಕಾಂಬರ್ದೆ ಬರ್ಪುನ ಮುಲ್ಪಾರ್ ಮೀಟರ್ ದೋಯ್ಪುನ ಮೀಟರ್ ದೋಯ್ಪು ನಾವು ಕರೆಂಟ್ ಸರ್ ಮೂಲೊಂಜಿ ಸ್ಪಾಟ್ ಪಾಡ್ಕದ ಕರೆಂಟ್ ಒಂಜಿ ತೂಪ ಓಕೆ ಸರ್ ಮೂಲ ಸ್ಪಾಟ್ ಪಾಡ್ಕ ಐತೆ ಎನಿಕಲ್ನ ಲೈನ್ ಪೂರ ಇಂಚ ಉಂಡು ಚೆಕ್ ಮಾಡ್ಲಿ ಸರ್ ಅವು ಕರೆಂಟ್ ಇಜ್ಜತಿ ಕರೆಂಟ್ ಇಜ್ಜಿ ಬೇ ಕರೆಂಟ್ ಇಜ್ಜನೆ ಮೂಜಿ ನಾಡತ್ತ ಕರೆಂಟ್ ಇದ್ದ ಮೂಜಿ ನಾಡು ಮೂಜಿನ ತೆಪ್ಪಗುತ್ತೀನಿ ಕರೆಂಟ್ ಇದ್ದ ವೈರ್ಗೆ ಬಾವಲಿ ಬಿಡ್ತೀನಿ ಬೇ ಬೊಕ್ಕದಾದ ఒక బావలు తెత్తి గజ్మంత ಕರೆಂಟ್ ದಾದ ಅಂಡಿ కరెంట్ యాన్ ఫంతజి దయవండ బావల గజ్జి పిత్తనదా ಚೆಕ್ ಇಲ್ಲ ಬಾವಲಿ ದುಪ್ಪಳ ಇರು ಆತಡ ಕಾಪರಿ ಜದಮೆ ಅಂದಿ ಪನ ಎಲ್ಲವರ ಚೆಕ್ ಮಾಡ್ಲಿ ಸರ್ ವೈರ್ನ ಪೂರ ಕೆಪಾಸಿಟಿ ಸರ್ ఈ నాడు ಹಲೋ ಸರ್ ಲೈನ್ ವೈರ್ ಇಟ್ಟು ಹಲೋ కరెంట్ బరువు ಮೆಸ್ಕಾಮ ಬೇ ಹಾ ಮೆಸ್ಕಾಮ ಹಾ ಕರೆಂಟ್ ಉಂಡಾ కరెంట్ ಒಳ್ಳೆ ಪಾಯ್ಸಾಗಿ ನುಮೆ ಕರೆಂಟ್ ಪಾಡು ಮೂಲ ಬೆರ್ನ ಇಲ್ಲಾಡು ಹಾ ಹಾ ಬಾರಿ ಡೈರಿಂಗ್ ಉಂಡಾರಿಗೆ ಕರೆಂಟ್ ಬೇರೆ ಕಣಿ ಆನ ಭಯಂಕರ ಪವರ್ ಅತ್ತ ಪಾಡು ಜಾರಿ ಪಾಡು ಬಂದು ಫೋನ್ ಮಂತ್ ಕೊಡ್ಲೆ ರಪ್ಪ ಕರೆಂಟ್ ಮಾಡು ಭಯಂಕರ ಹೋ ಇಂದು ಉಂಡಾರ ಡೈರಿಂಗ್ ಉಂಡು ఆత్మ పాడరా ವೈರ್ ಕಣ್ ಬೇ ಆತ ಪಕ್ಕ ಪಾಡ್ನ ಮೇರೆ ನಿರ್ದ ನಗರ 2 ಗಂಟೆ ಹಾಕು ಬೈಪಾಸ್ಗೆ ಬರುತ್ತೆ ಹಲೋ ಇಂದು ವೈರ್ ಬೈದಿನ ಗೊತ್ತುನಾ ಹಿಂದೆ ಸರ್ ಓಲು ಬೈದಿಜಿ ಎಂಜಿನ ಕರೆಂಟ್ ಮಾಡ್ನ ಕರೆಂಟ್ ಮಾಡ್ನ ಬಕ ರಮೇಶ ಕುಸಲ ಬೈಜಿ ಪಾಡ್ಲೆಗೆ ಗೊತ್ತಿ지 ಗೊತ್ತಿ ದಾದಾ ಇನಿ ದಾದಾ ಇನಿ ದಾದಿ ಮುಕ್ಲಿ చక్రి దాదాన్ బై పోతాను ఎన్న మగే అయ్యో చెక్కిరాకిని తావు చెక్కిరాకిని నిక్కుదాయ బండ మెయిన్ పీస్ అవులు ఉండత కరెంట్ కమ్మి పొందు నిక్కాకిని ಇದೆ ಸುತ್ತಿದಪ್ಪಲೆ ಇದೆ ಸುತ್ತಿದಪ್ಪಲೆ వైర్ వైపులే ಅರತಿ ಒಬ್ಬ ಬತ್ತಲವೇ ಹಾ ಬತ್ತಲ ಆ ಬರ್ತದೆ ಇದು ಮರ ಕಟ್ಟು ಅರಿರು అలే పాతిర్ నివి ತತ್ತತ್ನರು ನುಲ್ಲಿ ಏರಿ ಮಸ್ಕಂದೆ ಮಸ್ಕೊಂಡು ಅದಿರಿ ಇದು ಮಾತಾರ್ಲೆ ಏ ಹಾ ಯಾ ಸರಿ ಮಾತಾಡ್ತಿಲ್ಲ ಏ ಉಮೇಶ ಮಿರಾಕಲ್ ಮಿರಾಕಲ್ ಅಂತ ತಿಗಾಲ ಕಣಿನ ಅಜ್ಜರೆ ఓ ಲೀಲ್ ಎಂತ ಅಯ್ಯೋ అయ్యో కవరింగ్ బాల్ రాట్ ಓಡಿ ಓಡಿ ಬಾಲ್ బాల్ రాడు బే ಎಂಚೆ ಮಾತಿರ್ನು అత్త మరి అచులే బే కరెంట్ సరి ಕರೆಂಟ್ ಸರಿ ಸತ್ಯ ಮಾರೆ ఎన్న ఈవెంట్ లైక్ అవుడు ದೊಡ್ಡವಡು ಏ ಪಲ್ಲಕ ಈವೆಂಟ್ ಒಂದು ಖರ್ಚು ಮಾತೊಂದು ಪಲ್ಲೆ ಮಾರೆ ಖರ್ಚಿ ಖರ್ಚು 2 ಲಕ್ಷ ఏ 2 లక్ష ಪೂರ ಬೊಚ್ಚಿಮೆ ಎನ್ನ 100 ವರ್ಷ ದಾಗಿ 2 ಲಕ್ಷ ಖರ್ಚು ಹತ್ತು ಖರ್ಚು ಮಲ್ಪ ರಾವ ಮಲ್ಲೆಜ್ಜಿ ಈ ಇಲ್ಲಾಗೆ ಈವೆಂಟ್ ಬೈದತ್ತ ಈಗ ಒಂದು 50% ಡಿಸ್ಕೌಂಟ್ ದಾಗಿ ಬೇ ಸತ್ಯವಾದ ಈ ಇಲ್ಲಾಡು ಬತ್ತು ಖುಷಿ ಅಂಡಿ ನೀವು 1 ಲಕ್ಷ ಕೊರ್ಲಿ ಕೆಲರ ಕೆಲ ಪಪ್ಪಮ್ಮ ಬರ ಜೋಕುಲ ಬರ ಬರ್ತಡೆ ಬರ ಒನ್ ಪೇರ್ ಈ 1 ವರ್ಷ 2 ವರ್ಷ 3 ವರ್ಷ ಬಡ 25 ವರ್ಷ ಉಂಟ ಒನ್ ಪೇರ್ ಅಪ್ಪ ಜೋಕುಲ್ ದಾದ 25 ವರ್ಷ ಸೆಲೆಬ್ರೇಟ್ ಅನ್ಪುನಾಗ ಜೋಕುಲಿಗೆ 25 ವರ್ಷ ಆನಾಗ ಅಕುಲ ಅಕಲ ಪಪ್ಪಮ್ಮನ ಬರ್ತ್ಡೇ ಅಂತ ದಿನ ಬಿಡ್ಲಿ ಯಾಪ ಪುಡ್ತಿನ ಆಯ್ತಾ ಸೆಲೆಬ್ರೇಷನ್ ಅಂತ ಅನ್ಪುಜಿ ಒಂಜಿ ಪಪ್ಪಾಗ ಒಂಜಿ 45 ವರ್ಷ ಆನಾಗ ಅಕ್ಲಲ್ಲಿ ಮೂಲೆಗೆ ದಕ್ಕುವೆ ಅಕ್ಲಲ್ಲಿ ತಿರಸ್ಕಾರ ಅನ್ಪುಡಿ ಅಂಚೆತ್ತಿ ಸ್ವಲ್ಪ ಇರ್ನ ಮಗ ಇರ್ನ 100ನೇ ವರ್ಷದ ಸೆಲೆಬ್ರೇಷನ್ ಅಂತಂದಲ್ಲಿ ಇದು 3 ಮಾತ್ರ ಅತ್ತ ಪ್ರತಿ ಇಲ್ಲಾಡ್ಲ ನಡಪು ಅಪ್ಪಾಗ ಏತು ಖುಷಿ ಅದು ಪುನಃ ಅದೇ ಪಾತ್ಯಾರಿಗ್ಲ ಖುಷಿ ಆಪುಂಡಿ ಪ್ರತಿ ಇಲ್ಲಾಡ್ಲ ಮನ್ಪುಲಿ ಸತ್ಯ ಎಂಕಿಡೆ ಮಾತ್ರ ಮಸ್ತು ಖುಷಿ ಅಂಡಿ ಒಂಜನ ವಾಯ್ಸ್ ಸರಿ ఒక జీతమాల ఈవెంట్ వయసు ఇంకా అవ్వంజి ಖುಷಿ ಮರಪೂಜಿ ಸರ್ ಮರಪೂಜಿ ಸತ್ಯ ಯಾಪಗಲು ಮರಪೂಜಿ ಯಾಪಲ ಅವೇ ಮರಪೇರ್ನೆ ಬಲ್ಲಿ ಒಂಜಿ ಆರೇನು ಯಾಪಲ ಮರಪೇರ್ ಬಲ್ಲಿ ಯಾಪಲ ಸತ್ಯನ್ನ ಈವೆಂಟ್ ಕೊರಿಯಾರತ್ತೆ ಕುಡಿಂಜಿ ಖುಷಿ ದಾದ ಗೊತ್ತುಂಡಿ ನಿಕ್ಕಲೇ ಇರ್ತಲ್ಲ ಈ ವಯರಿ ಎನ್ನ ಬದುಕನ್ನು ಸರಿ ಮಂತಿರುವಂತ ಈ ವಯರ್ ವಯರ್ ಐ ಲವ್ ಯು
ವಾರ ಒಂದು ಕುಟಕೊಂಡು ಓ ಬಲೆತಲ್ಲಿ ಪಾಲೆ ಪಪ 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 ಪಪ. ಬಲೆತಲ್ಲಿ ಪಾಲೆ ಪಪ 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 ಪಪ. ರಾಜಶ್ರೀ ಕುಡ್ಲ ತೀರ್ಪು ಕೆನ್ನಡ್ದು ಮಂಜು ಪುದರ್ ಪರವೇ ತುಳಸಿದಾಸ್ ಮಂಜೇಶ್ವರ, ಜಿತೇಶ್ ಕುಮಾರ್ ಉಳಿಯ, ಉತ್ಸವ ಮಂಜೂರು, ಅಕ್ಷಯ್ ಸರಿಪಲ್ಲ, ರಿತೇಶ್ ನಂದಲ್. ತೀರ್ಪು ಕನ್ನಡ ಡಾಕ್ಟರ್ ಶಿವಶರಣ್ ಶೆಟ್ಟಾಡ್. ಎಡ್ಡಾತನ್ ಜೊತೆ ಥ್ಯಾಂಕ್ ಯು. ತುಳಸಿ ಇಂಚಿದಾನೆ ಬತ್ತೀನಿ ನೀ ಸ್ಟಾರ್ಟೆಡ್ ಎಡ್ಡೆಡೆ ಪೋಂಡು ನಡುಟ್ ಎಡ್ಡೆ ಪಂಚಸ್ ಇತ್ತು. ಥ್ಯಾಂಕ್ ಯು. ವೆರಿ ಗುಡ್ ಪಂಚಸ್ ಎಂಕ್ ಅವಲ ಸ್ಪೆಷಲಿ ಆ ಫೋನ್ ಇಂಟ್ರೆಸ್ಟ್ ಅವು ಎಂಕ್ ಈತ್ ಮುಟ್ಟ ಅವಲ್ಲ ಕೇನಂದಿನ ಒಂಜಿ ಫಸ್ಟ್ ಜೋಕು ಥ್ಯಾಂಕ್ ಯು. ಎಡ್ಡಾತಂಡು ದ ಹೋಲ್ ಥಿಂಗ್ ವಾಸ್ ಗುಡ್. ವೆರಿ ಗುಡ್ ಜಿತೇಶ್, ವೆರಿ ಗುಡ್. ಸೋಮಲು ಅರವಿಂದಣ್ಣ. ರಾಜಶ್ರೀ ಕುಡ್ಲ ಫುಲ್ ಟೀಮು ಎಡ್ಡೆ ಮಲ್ದಾರ್ ಅಂಡ ನಮಕ್ ಇಂಚ ತೂನಗ ಮಾತ್ರ ಸ್ಲೋ ಆಪ್ನ ಅಂಡ ಎಡ್ಡೆ ಪಂಚಸ್ ತಿಕ್ಕದು ಎಡ್ಡೆ ಖುಷಿ ಆಂಡ್ ಒಂಜಿ ಅಜ್ಜರ್ನ ನೂತನ ವರ್ಷ ಅದು ಜವನ ಆತೆರ ಹತ್ತಿರ ಪರಬೆ ಹತ್ತಿರ ಗೊತ್ತುಜಿ ಅಂಡ ಎಂಡಿಂಗ್ ಡಾಯಗ್ ಬಾಯಿ ಬೈದುನೇ ಎಡ್ಡೆ ಇತ್ತಿಂದ ದಯ ಬಂಡ ಖುಷಿತ ವಿಷಯ ಕೊರ್ನಾಗ ಖುಷಿಟ ಎಂಡ್ ಆವಡು ಐದು ఒక ಪಿರ ಆಗಿ ಸೀಕ ಬತ್ತ ಪನ್ಪುನ ಹಿಡ್ದಿಲ್ಲ ಹುಷಾರು ಆತ್ಮೇಲೆ ಎಡ್ಡೆ ಎತ್ತೀನಿ ಅವು ಎಡ್ಡೆ ಅಡೆ ಮುಗಿತನಲ್ಲ ಪಂಚೆ ಅವು ದಯ ಕಾನ್ಸೆಪ್ಟ್ ಎಡ್ಡೆ ಆಪುಣ ఉందాండ ಅಡೆ ಮುಗಿಪಿನ ತೊಂದರೆ ಪಿರ ಇನ್ನು ಪಿರ ನಮ್ಮ ಲ್ಯಾಕ್ ಮಲ್ಪುಡುಂದಾಲ ಎಡ್ಡೆ ಆತು ಶೋಕ. ಸೋಲ್ಮೆಲು ನಮ್ಮ ಕಲಾವಿದರಿನಿ ರಾಜ್ಯ ಮಟ್ಟದ ವಾಹಿನಿದ ಸ್ಪರ್ಧೆಲೆಡ್ಲ ಉಲ್ಲೇರು ಕಲಾವಿದರು ಉಲ್ಲೇರು ಕುಸಿತ ಸಂಗತಿ ಅವು ನನ್ನ ರಾತ ಕಲಾವಿದರಿಂಚ ಮಿನ್ ಕಡೆಂದು ನಮ್ಮ ಆಸೆ ಒಂಜಿ ಗೌರವದಲ್ಲಿ ಸೊಲ್ಮೇಲು ಅಭಿನಮಲ್ ದಿನ ಕಲಾವಿದರಿಗೆ ತೀರ್ಪುಗಾರರಿಗೆ ತೂಯಿನ ನಿಕಲಿಗೆ ಒಂಜಿ ಪಾತ್ರೆಡು ಸೊಲ್ಮೇನ್ ಬಣ್ಣ ನಿನೀತಿ ಎಗ್ಗಿಡ್ದಾಕಪ್ಪ ಸೊಲ್ಮೆ. ಬಲೆತಲ್ಲಿ ಪಾಲೆ ಪಪ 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 ಪಪ. ರೋಹನ್ ಕಾರ್ಪೊರೇಷನ್ ಬಲೆತೆಲಿಪಾಲೆ ಕುಸಲ್ದ ಪಂತದ ಎಸಲ್ 19 ಮಾಮಲ್ಲ ಪ್ರಾಯೋಜಕರು ರೋಹನ್ ಕಾರ್ಪೊರೇಷನ್ ಬಲದಿಂಜಾದಿರು ಸನ್ ಪ್ರೀಮಿಯಂ ರಿಫೈಂಡ್ ಸನ್ಫ್ಲವರ್ ಆಯಿಲ್, ಸಿಟಾಡೆಲ್ ಡೆವಲಪರ್ಸ್, ಸಂತೋಷ್ 2 ಸ್ಟಾರ್ ರೈಸ್ ಭದ್ರಾವತಿ. ಒತ್ತು ಸಾಕಾರ ನಮ್ಮ ಟಿವಿ ಕರಾವಳಿ ಕರ್ನಾಟಕದ ನಾಡಿ ಮಿಡಿತ.